welcome back to my channel Akshita Happy Family. Friends, ಇನ್ನത്തെ ವಿಡಿಯೋ ಯಾನ ಡಿಫರೆಂಟ್ ಶೇಡ್ಸ್ ಆಫ್ ಲಿಪ್ಸ್ಟಿಕ್ ಸೊ ನೆತ್ತೆ ಏನೊಂದು ವಿಡಿಯೋ ಮತ್ತೊಂದಿಲ್ಲ ಸೊ ಇತ್ತೆ ಅವು ಶೇಡ್ ನಾವು ಯೂಸ್ ಮಾಡ್ಬೋದು ಬೇತೆ ಬೇತೆ ಸ್ಕಿನ್ ಟೋನ್ ದಕ್ಲೆ ಬೇತೆ ಬೇತೆ ಟೈಪ್ಸ್ ಆಫ್ ಲಿಪ್ಸ್ಟಿಕ್ಸ್ ಇಪ್ಪುಂಡು ಅಂಚಿದ ಫಂಕ್ಷನ್ಸ್ ಮತ್ತೆ ಇಪ್ಪುನಡ್ದ ಅದು ನಿಕ್ಲೆ ಈ ವಿಡಿಯೋ ಹೆಲ್ಪ್ ಆವು ಪಂತೆ ಈ ವಿಡಿಯೋ ಮಲ್ತೊಂದಿಲ್ಲ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಮನ್ಪೇನು ಮರಪೋಡ್ಸಿ ಹೊಸಬರು ಇರೋಣ ಚಾನಲ್ನ ತಗೊಂಡುಲ್ಲಾರಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲಿ ಅಂತ ಬಲೆ ಸ್ಟಾರ್ಟ್ ಮಾಡ್ಬೋದು ಇಂಥ ವಿಡಿಯೋ. ಅಂಡ್ ಫ್ರೆಂಡ್ಸ್ ಇತ್ತಾನು ಒಂದೊಂದು ಲಿಪ್ಸ್ಟಿಕ್ನ ಅಪ್ಲೈ ಮಂತ್ ಎಂಚ ತೋಜನ್ ಪಂದು ನಿಕ್ಲೆ ತೋಜ್ಪಾವೆ ಅಂಚನೆ ಓ ಬ್ರ್ಯಾಂಡ್ ಅಂಡ್ ಬುಕ್ಕ ಪ್ರೈಸ್ ಇತ್ತು ಮಾದ ಡೀಟೇಲ್ಸ್ ಲ ಕೊರ್ಪೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತೋಲೆ. అయితే ఫస్ట్ గాన ఇన్సైడ్ దక్లా ఈ లిప్స్టిక్ ని అప్లై మంత్ తోజ్పాವೆ ಎಂಚ ತೋಜನ್ ಪಂದು అండ్ ఫస్ట్ తోజ్పాందిన లిప్స్టిక్ బతే ఇన్సైడ్ తక్ల సో నెక్ బతే 99 ರೂಪೀಸ್ ಆಪುಂಡು ಅಂಡ್ ಈ ಶೇಡ್ ಅಡ್ವಾಂಟೇಜ್ ದಾದ ಪಂಡ ಒಂದು ಮಾತ ಸ್ಕಿನ್ ಟೋನ್ ದಕ್ಲೆಲ ಈ ಲಿಪ್ಸ್ಟಿಕ್ ಬತೆ ಸೂಟ್ ಆಪುಂಡು. ಫ್ರೆಂಡ್ಸ್ ಒಂದು ಬತ್ತು ಎನ್ನ ಫೇವ್ರೇಟ್ ಲಿಪ್ಸ್ಟಿಕ್ ಸೊ ಎನ್ನ ಜಾಸ್ತಿ ವೀಡಿಯೋಸ್ ಒಂದು ಲಿಪ್ಸ್ಟಿಕ್ ಅಪ್ಲೈ ಮಲ್ತಿಪ್ಪೆ ಒಂದು ಫೇವ್ರೇಟ್ ಒಂದು ರೆಡ್ ಕಲರ್ಡ್ ಉಂಡು ಒಂದುಲ ಬತ್ತು 99 ರೂಪೀಸ್ ವೆರಿ ಚೀಪ್ ಆ್ಯಂಡ್ ಬೆಸ್ಟ್ ಬುಕ್ಕ ಲಾಂಗ್ ಲಾಸ್ಟಿಂಗ್ ಆ್ಯಂಡ್ ಬುಕ್ಕ ನಿಕ್ಲೆ ಲಾಸ್ಟ್ ತೋಜ್ಪಾವೇನ ಸೊ ಏತ್ ಟೈಮ್ ಮುಟ್ಟಾವು ಲಿಪ್ಸ್ಟಿಕ್ ನಮ್ಮ ಲಿಪ್ಸ್ದೇ ಉಂಟು ಪಂಡದು ಒಂದು ಟೆಕ್ಸ್ಚರ್ ಲಾತೆ ಮಸ್ತ್ ಎಡ್ಡೆ ಉಂಡು ಒಂದು ಚೂರು ಅಪ್ಲೈ ಮಂತಂಡೆ ಯಾರು ಫ್ರೆಂಡ್ಸ್ ಈ ಲಿಪ್ಸ್ಟಿಕ್ ಬತ್ತೆ ಲ್ಯಾಕ್ಮಿ ದಕ್ಲ ಒಂದೊಂಚೂರು ಪ್ರೈಸ್ ಜಾಸ್ತಿ ಉಂಡು ಪ್ರೈಸ್ ಮುಪ್ಪತ್ತೆರಡು ಮೆನ್ಷನ್ ಮಂತದೆ ಆ್ಯಂಡ್ ಒಂದು ಬತ್ತೆ ಡಾರ್ಕ್ ಸ್ಕಿನ್ ಟೋನ್ ದಕ್ಲೆ ಶೋಕ್ ತೋಜುಂಡು. ಆ್ಯಂಡ್ ಫ್ರೆಂಡ್ಸ್ ಒಂದು ಬತ್ತು ಡ್ಯಾಸ್ಲರ್ ದಕ್ಲ ಲಿಪ್ಸ್ಟಿಕ್ ಒಂದು ಬತ್ತದ ನಮ್ಮ ಒಂದು ಫೇರ್ ಸ್ಕಿನ್ ದಕ್ಲೆಗ್ ಶೋಕ್ ತೋಜುಂಡು ಡಾರ್ಕ್ ಸ್ಕಿನ್ ದಕ್ಲೆಗ್ ಆತ್ ಮ್ಯಾಚ್ ಆಪುಜಿ ಬಟ್ ಫೇರ್ ಸ್ಕಿನ್ ಇತ್ತಿನಕ್ಲೆಗ್ ಈ ಲಿಪ್ಸ್ಟಿಕ್ಲ ಶೋಕ್ ಮ್ಯಾಚ್ ಆಪುಂಡು ಆ್ಯಂಡ್ ಪೆನ್ ಮಾತಿತ್ತಲ ಎಂಚ ಉಂಡು ಪಂದು ಶೇಡ್ ತೋಜ್ಪದೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಫ್ರೆಂಡ್ಸ್ ಈ ವಿಡಿಯೋ ಕೊಂಚ ಲೈಕ್ ಕೊರ್ಪೇನು ಮರಪುರ್ಚಿ ಹೊಸಬರು ಆದಿತ್ತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ಆ್ಯಂಡ್ ಈ ಶೇಡ್ ಎಂಚ ತೋಜನ್ ಪಂದು ಮುಲ್ಪ ತೋಜ್ಪಾಂದುಲ್ಲೆ ತುಲೆ. ಆ್ಯಂಡ್ ಫ್ರೆಂಡ್ಸ್ ಒಂದು ಮಾತಾ ಲಾಂಗ್ ಲಾಸ್ಟಿಂಗ್ ಅಂತ ಪಂಡೇನ ಅಂಚ ಮುಲ್ಪ ಟೆಸ್ಟ್ ಮಂತ್ ಟಿಶ್ಯೂ ಪೇಪರ್ ತೋಜ್ಪಾಂದುಲ್ಲೆ ಸೊ ನಿಕ್ಲು ಬೊಲ್ಪ ಪಾಂಡ ಬಯ್ಯ ಮುಟ್ಟಲ ಅಂಚನೆ ಇಪ್ಪುಂಡು ಒಂಚೂರ್ಲ ಒಂದು ಲಿಪ್ಸ್ಟಿಕ್ ಪೋಪುನ್ಲೆ ಕಾಪುಜಿ ನಡ ತಿಂದುಂಡಲ್ಲ ಮುಲ್ಪ ತೂವಲೆ ಆ್ಯಂಡ್ ಟಿಶ್ಯೂ ಪೇಪರ್ ಟೆಸ್ಟ್ ಮಂತ್ ತೋಜ್ಪಾಂದುಲ್ಲೆ ಇಡೀ ಈ ವಿಡಿಯೋನ ಎಂಡ್ ಮನ್ಪೆ ಫ್ರೆಂಡ್ಸ್ ಜಾಸ್ತಿ ಜನ ಲೈಕ್ ಮನ್ಪಲೆ ಈ ವಿಡಿಯೋಗು ಆ್ಯಂಡ್ ನೆಕ್ಸ್ಟ್ ನಿಕ್ಲೆ ನಾನು ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕಬೆ ಆ್ಯಂಡ್ ಇಂಚಿನಾಡ ನಿಕ್ಲೆಗ್ ಕಮೆಂಟ್ ಮನ್ಪೆರತ್ತಿನ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತೇರಿಪ್ಪಲ್ಲ ಅಂತ ಪಡೋದು ಆ್ಯಂಡ್ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬಾಯ್ ಟೇಕ್ ಕೇರ್.